ಯೂಟ್ಯೂಬ್ ತೂಪುನ ಸಮಸ್ತ ಮಾತೆರೆಗಿಲ್ಲ ಅಡ್ಡವರಿಯೇ ನಮಸ್ಕಾರ. ಏನು ರಾಜ್ಯ ಇರುಂಡು ಕಲ್ಲಾಡ್ಕಾಡ್ದು ಯಾನ್ ದಾಯವನ್ನ ನಿಕ್ಲೆದ್ರು ಬತ್ತನೆ ಈ ವಿಡಿಯೋದ ಅದಲ್ಲ ಎಂಗ್ಲಂಜ ಮಂತ ಒಂದು ಇಪ್ಪ ಅಂಚೆ ಕೆಲವು ಜನಗೆ ಏಂಡಿರು ನಾನೇ ನೀವು ಇಂತೆಲ್ಲ ವೀಡಿಯೋ ಮಂತ್ ಒಂಜಿ ವೀಡಿಯೋ ಅನ್ಪ್ಲಿ ಅಂಜು ರೋಡದ ಬಗ್ಗೆ ವೀಡಿಯೋ ಅನ್ಪ್ಲಿ ಒಂಜಿ ರೋಡದ ಬಗ್ಗೆ ನಾಲ್ ಪಾತೆರ್ಲಿ ಎಂದು ಎಂಚಿನ ಪಾತೆರ್ ನೀವು ಕಡೆಗೆ ಎಂಚಿನ ಮಂಡದೆ ಒಂಜಿ ರೋಡ್ ಇತ್ತು ಆನಾಗ ಒಂಜಿ ಇಂಪ್ರೂವ್ಮೆಂಟ್ ಆನಾಗ ಒಂಜೇನು ದೆಪ್ಪೋಡಾಪುಂಡು ದೆತ್ತಿಜಿನ ಮೇಲಿಗೆ ಪಾಡೊಂದಾರಪುಂಡ ಆಪುಚ್ಚಿ ಅಂಚೈತೆ ನಮ್ಮ ತುಲೆ ಮುಳು ಕಲ್ಲಡ್ಕಡು ದೇಯ್ದೆ ರೋಡು ಪರ ರೋಡು ದೇಯ್ದೇರು ಪೊಸ ರೋಡ್ ಅವನುಂಡು ಇತ್ತೆ ಪೊಸ ರೋಡುಗು ಜಲ್ಲಿ ತೀರ್ನಾಥ ಜಲ್ಲಿ ಪಾಡೊಂದುಲ್ಲೇರು ಗಾಡ್ಲು ಪೂರ ಪೋದು ಅದು ಭಾರಿ ಗಟ್ಟಿ ಆಪುಂಡು ನನದುಲೆ ನೆಕ್ಸ್ಟ್ ಏತ್ ಗಟ್ಟಿ ಆಪುಂದುಲ್ಲ ತೆಂಗಿ ಬರ್ಸಾಗ ಚೂರು ಬಂಗ ಆಪುಂಡು ಜಾಗೆ ಪೂರ ಇಜ್ಜತೆ ನೆಕ್ಸ್ಟ್ಗೆ ಭಾರಿ ಭಾರಿ ಗಟ್ಟಿ ಆಪುಂಡು ಅದ್ರೆ ಗಟ್ಟಿ ಬಂದು ನೆಕ್ಸ್ಟ್ಗೆ ಆತೊಂದೆಲ್ಲ ಜಗ್ಗಂದು ಒಂಜಿ ಜಗ್ಗದು ಬೂರ್ನೆ ಅವ್ರ ಎಪ್ಪನ್ಸೀನು ದಯಪಂಡೊಂದು ಈತು ಲೋಡ್ದ ಗಾಡಿ ಅವು ಒಂದು ಪೋತ ನೋಡಿದೆ ಭಾರಿ ಸಟ್ಟಾದಂತೆ ಅಂತೆ ಗುರಿ ಗುಂಪುಲು ಬರೋಲ್ಲ ನಾನು ಸಟ್ಟಾತನು ಒಂಜಿ ಕರೆಕ್ಟ್ ಒಂಜಿ ನೀರು ಬೇರೆ ಕೆಲವು ತೆಗೆದು ವ್ಯವಸ್ಥೆ ಆತು ನಿಜ್ಜಿ ಬಂಗ ಒಂಜಿ ಉಂಡು ಒಂಜಿ ನಮ್ಮ ಇಂಪ್ರೂವ್ಮೆಂಟ್ ಆನಾಗ ಒಂಜಿ ಇಲ್ಲು ಕಟ್ನಾಗ ನಮ್ಮ ಪರ ಇಲ್ಲೊಂದು ಎತ್ತದು ಬೇತೊಂಜಿ ಕೊಟ್ಟಿಯದ ಲೆಕ್ಕದ ಕಟ್ಟದು ತಲ್ಪರ ಪಾಡ್ದಾಯ್ತು ಕುಳಿದಿಪ್ಪ ಭಾರಿ ಬಂಗಾರ ಜೀವನ ಅನ್ನ ಪೊಸ ಇಲ್ಲ ಏನು ಹೇಳುದಕ್ಕ ಎಂಚ ಮಾರ್ಬುಲ್ ಪಾಡ್ದು ಟಾಪತಿ ಬುಕ್ಕಂಜಿ ಆರಾಮ ನಂಜನೆ ಆಪುಂಡು ನಮ್ಮ ಬಂದುಲ ಬಂಗೊಂಡು ನಿಕ್ಲು ಬಂಗಲಿ ಯಾನ್ ಮುರಾಡಿ ಕಲ್ಲಡ ಕಡ್ದು ಸೂರಿಕ್ ಮೇರುಟ ಪೋಯ್ನಿ ಮುರಾನೆ ಅತ್ತು ಕೋಡೆ ಪೋಯ್ನಿ ಕೋಡೆ ಕಲ್ಲಡ ಕಡ್ದು ಸೂರಿಕ್ ಮೇರುಟ ಎಂಚಿನೇ ಕೇರಿ ಬೈಲೆ ಕಾತದ್ದೆ ಇಂಚ ಇಂಚ ಓದು ಇಂಚ ಓದು ಇಂಚ ಇಂಚ ಓದು ಎಂಚಲ ಸೂರಿ ಮೆರೆತ್ತೆ ಈ ಗುರಿಕ್ಲೇನು ಊರ ತಪ್ಪೋದು ಇಂಚ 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 ಬೋಡು ಅವಳ ಅವ ಆತನಲ್ಲವೇ ಕೆಲವು ಇಂಚ ಜಪ್ಪುನೆ ಬರ್ತುನಿ ಜಪ್ಪುನಿ ಬರ್ತುನಿ ಪಿರ ಅಂಚಿ ಇಂಚಿ ತೂಡು ಇಂಚ ಕೆಸರು ಅಟ್ಟುಡು ಏನು ಪೂರ ಅಡ್ಜಸ್ಟ್ಮೆಂಟ್ ಅಂತ ಪೋಡು ಬಿಡಿ ಸೂರಿಕ್ ಮೇರುಟ ಪಾಯ್ ಬುಕ್ಕಂಜುತುಲೆ ನಂಗೆ ಅಂಚೆ ಇಂಚ ಪಾಯರಂಡತಿ ನಮಗೆ ಪಂದಿಪ್ಪೇರು ನಮ್ಮ ಇನ್ನೊಂಚಿ ಚೂರು ದೆತ ನೋಡ್ತಾರೆ ಏಪ ಪಂತೇರು ನಮಗೆ ಈ ನಮ್ಮ ಡ್ರೈವಿಂಗ್ ಲೈಸೆನ್ಸ್ ನಮ್ಮ ಟೆಸ್ಟ್ಗೆ ಏನು ಬರೋತ್ತಾರೆ ಅಲ್ಪ ಟೆಸ್ಟ್ ಆರ್ಟಿಯೋಡು ಅಪ್ಪ ನಾವು ತೂಲೆ ಟೆಸ್ಟ್ ಮಾಡಿದಾಗ ನಮಗೆ ಎನ್ಮ ಪಾಡ್ರೆ ಅಲ್ಪ ಬೇರೆ ಇಂಚ ಅಂದ ಅವು ಎನ್ಮ ಪಾಡ್ರೆ ದಯ ಕಲ್ಪೋಡೆ ಇಕ್ಲ ಊರುಡು ಇಂಚಿನ ಪುರ ರೋಡ್ದ ಬೇಲೆ ಆನಗ ಮಲ್ಲ ಮಲ್ಲ ಗುರಿಕುಳು ಬೋರ್ಲು ಅಪ್ಪ ನಮ್ಮ ಇಂಚ ತಪ್ಪು ಅಂತ ಬೇರೆ ಇಕ್ಕವ್ ನಂಕಾಗಲು ಕಲ್ಪಂದ್ರೆ ಎಂಕ್ಲ ಮುರಾಣಿ ಗೊತ್ತೇನೆ ಎಂಕ್ಲ ಗೊತ್ತೇನೆ ಮುರಾಣಿ ಮಕ್ಕಳು ತಾಯಿ ಹೆಣ್ಮ ನಂಗೆ ಕಾಣಿ ಕಲ್ಪದೇ ಇருந்து ಇತ್ತದಿಲ್ಲ ಇತ್ತ ಉಪಯೋಗ ಕಾಣೆ ಎಂಕ ಮುರಾಣಿ ಹಾಗೆ ಎಣ್ಣೆಯೊಂದು ನಾವು ಹೋಯ್ನೆ ಅವಕ್ಕೆ ಇಂಚ ಹೆಣ್ಣು ಹಾಕೊಂಡು ಮುಖ ಇಂಚನೇ ಉಂಡತ್ತಿ ಒಂಜಿ ವಾರ ಮಿನಿ ಬರ್ಸ ಬತ್ತುಂಡು ನನೊಂಜಿ 5 ದಿನ ಮುಖ ಪದ್ದರ್ ಬಾಕೊಡವು ಅದೇ ಸೀದಾ ಇಂಚ ಹೋದು ಇಂಚ ಬತ್ತದು ಇಂಚದು ಇಂಚ ಪದ್ದರ್ ಬಾಕೊಡವು ನನೊಂಜಿ ವಾರ ಈ ನಮ್ನೆ ಬರ್ಸಾತನ ಬೊಕ್ಕ ಬರ್ಸಾತನ ಭಾರಿ ಬಂಗೊಂಡು ಹಾಕ್ಲೇಗಿಲ್ಲ ಅಲ್ಲೆತ್ತೆ ಅಲ್ಪ ಪಾನೇರು ಸುದ್ದೆತ್ತ ಅಲ್ಪ ಬರಿಟ್ಟು ಕೇರ್ನಾಡ್ದಕ್ಕ ಒಂದು ಸಾಮಾನು ಉಂಡು ಕುದಾರ ಹೊಂಟ್ರೆಲ್ಲಿ ನೋಡ್ರಿ ಹಾಂ ಕುದಾರ ಪಾನೋಲಿ ಮಾತೆಲ್ಲ ಗೊತ್ತುನದ ಹಂಗೆ ಸಾಮಾನು ಪೂರ ಉಂಡು ಅಲ್ಪ ಮಸ್ತ್ ಐಟಮ್ ಪೂರ ಉಂಡು ಬೊಲ್ಲ ಮಿನಿ ಒಲ್ಲ ಹಂಚಿರು ಐತ್ತು ಬತ್ತನು ಮುಗ್ಲು ಅಲ್ಪ ಪಾಡ್ನ ಕರ್ಬ ಗಿರ್ಬ ಪೂರ ಅಲ್ಪ ಉಳ್ಳ ಅಲಾಡ್ಬೋದು ಇತ್ತೆ ನೆನ್ನ ಲೆಕ್ಕಡ ಕೊಣತ್ತಿನ ಜಲ್ಲಿಲು ಪೂರ ಉಂಡತಿ ನೆನ್ನ ಲೆಕ್ಕಡ ಮುಗ್ಗಿನ ಅಂದು ದಯ ಏ ಸತಿ ಪಾಡೀರಿ ಪಾಡ್ನೇನ ಮೇಲೆ ಕೆಲವು ಸತಿ ಪಾಡೀರು ಕೆಲವು ಇತ್ತೆ ಬುಡ್ದು ಸೀದಾ ಪೋತೀರು ನನ್ನ ಮುಕ್ಳು ಅಂಚೆಜ್ಜಿ ಬುಗಲ್ದುಲೆ ಅವಲಾಲು ಓಲೋಲು ನೀರುಂಡು ಅಲ್ಪ ನೀರು 2 ಜನ ರೈನ್ ಕೋಟ್ ಪಾಡ್ದು 2 ಜನ ಕೊಟ್ಟು ಕೊಡ್ದು ಅಂತ ದಿಪ್ಪೇರು ಚೂರು ಬುಡ್ಪಾಲೆ ನೀರು ಬುಡ್ಪಾಲೆ ಮುಕ್ಕಕ್ಲೆ ಮುಲ್ತ ಬರ್ಸ ಹೊಂಡ ಅಕ್ಲಿಗೆ ಏರಿತ ನಿಂಚೆ ಹೋತಾನೆ ಈ ಬರ್ಸ ಮಿತ್ತರ್ದು ಬರ್ಪುಂಡು ಬರ್ಸ ಅಂದು ಮಿತ್ತರ್ದು ಮುಳೆ ಮಿತ್ತರ್ದು ಏತು ಬರ್ಸ ಆತನ ಆತೇ ತಿರ್ತಿರ್ಲ ಹೊಸಾರುಂಡು ಈ ಹೊಸಾರದ ಮುಗ್ಳೆ ಇವರು ಐಡಿಯಾ ಇಜ್ಜಿ ಕೆಲದಿಗಳು ನೀವು ಹೊಸಾರ್ದೆಲ್ಲ ಬರ್ಪುಡು ಪೋಪೆ ಅಂದು ಹೊಸಾರು ಬರ್ಪುಡು ಅವ್ರು ಹಾಕ್ಲಿ ಐಡಿಯಾ ಇಜ್ಜಿ ಗೊತ್ತಾರೆ ಅಂಚದು ಬುಕ್ ಹಾಕ್ಲಿಕ್ಕೆ ಇಜ್ಜಿನ ಐಡಿಯಾ ಇಜ್ಜಿ ಅದೇ ನಮ್ಮ ಕರೆಂಟ್ದ ಕಂಬ ಪಾಡ್ದೇರಿ 10 ಫೀಟ್ದ ಡ್ರಿಲ್ಲಿಂಗ್ ಮಂತು ಗುಂಡಿ ಪಾಡ್ದಾನೆ ಆ ಸಿಮೆಂಟ್ದ ಕಂಬಲೇನು 10 ಫೀಟ್ ಗುಂಡಿ ಪಾಡ್ಯಾರ ತಿರ್ತು ಪಾಡ್ದಿರಲತ್ತೆ ಅವು ಮಿತ್ತು ಎತ್ತರಡು ಪಾಡ್ದೇರು 10 ಫೀಟ್ ಪಾಡ್ಯರು 3 ಸೈಡ್ದ ಅದಾವಂತೇರು ಏನು ಒಕ್ಕೀರು ಒಕ್ಕ್ಯಾರ 7 ಹೆಣ್ಮ ಬಿಟ್ಟು ಒಕ್ಕಿದ್ದೇರು ನನಗೆ 2 ಫೀಟ್ ಇಪ್ಪುನೆ ಇರ್ತು ಐಕ್ಕೆ ಪೀರ ಮಿತ್ತುಗು ನಮ್ಮ ಉಣಿಗಿಲ ಬಿರಿಯಲ್ ಉಣಿಗಿಲ ದೇಪದ ಅಂಚೊಂಜಿ ಮಿತ್ತು ಒಂಜಿ ಈತು ಸಿಮೆಂಟ್ ಪಾಡ್ದೇರು
ತಿರ್ತು ಬಾಕಿ ಉಂಡು ಐಕ್ ಪಿರೋ ಇಂಚ ದೀತೇರು ನಾನು ಅವು ಒಂಜಿ ಮೇಲು ಪೂರ್ಣ ಪಚಿತಿ ಅಂಚದಂಗ ದಾದ ಐಡಿಯಾದ ಎಂಕ್ಲ ಗೊತ್ತಾ ಒಂದಿಜ್ಜಿ ಬೊಕ ನಮ್ಮ ಮುರನೆ ಅಲ್ಪ ಎಂಗ್ಲ ಇಕ್ಕಾರ ಒಂಚೂರು ಪೂರ್ಲಿ ಬಾಡಿ ಕಲ್ಲಡಕ ಚೂರು ಇಕ್ಕಾರಾಡು ಕಂಬ ಮಾಲೆರು ಸುರಂಡು ಬೊಕ ನಮ್ಮ ಊರದ ಲೋಕಲ್ ಇಂಜಿನಿಯರ್ ಹಾಕ್ಲಿರತ್ತೆ ಕೆಲವು ಜನ ಇಂಚ ತೊಂಟಕಾಯಿ ಹಿಡ್ದು ಒಂದು ತೂಪುಣ ಒಂಜಿ ಕಾರ್ಡು ಜೋ ಒಂಜಿ ಐಡಿಯಾ ಬರೀರು ಐಕ್ ರೋಪ್ ಬಾಳ್ದು ಒಯ್ತು ಕಟ್ಲೆ ಹಂಚಿದ್ದು ಅಂಚಿತ್ತೆ ನಮ್ಮ ಇಂಜಿನಿಯರ್ ಹಾಕ್ಲ ಐಡಿಯಾಟ್ ಪೂರ ಹೊಂತದನು ಕಂಬಲು ಪೂರ ಕೆಲವು ಲೋಕಲ್ ಭಯಂಕರ ಆಯ್ತು ಭಾರಿ ಹುಷಾರುಳ್ಳೇರು ಮಗ ನೆಕ್ಸ್ಟ್ ಪೂರ ಭಾರಿ ಶೋಕ ಅದು ಫ್ಲೈಓವರ್ ಆನದಂಡ ಫ್ಲೈಓವರ್ ಪ್ರಾಯಣ ಹಿಡ್ದು ಉಕ್ಕ ಅಂದಕ್ಕಡು ಭಾರಿ ಶೋಕ 1 ಮೀಟರ್ ಎತ್ತರಗೆ 32 ಫೀಟ್ 1 ಮೀಟರ್ 32 ಫೀಟ್ ಆಪುಂಡು 32 ಭಾರಿ ಶೋಕದೊಂಜಿ ರೋಡ್ ಮತ್ತೆ ಸಿಂಕ ಪೋಲಿ ಪೋಲಿಂಗ್ಲ ಕಲ್ಲಡ್ಕ ಬಲೆ ಅಲ್ಲ ಬೋರ್ಡ್ದಂಡ ಬಲೆ ಜೊತೊಂಡ್ರೆ ಚಾಪರೆ ಬಲೆ ಬಲೆ ನಿಂಗ್ಲು ಕಲ್ಲಡ್ಕ ವೈಕ್ಲ ರೋಡದ ಬಗ್ಗೆ ಅಕ್ಲೆಗ್ಲ ಬಂಡ ರೋಡದ ಬಗ್ಗೆ ಅಕ್ಲೆಗ್ಲ ಮುಲ್ತ ಪಿಚ್ಚಿಂದು ಇಜ್ಜಿ ಅಂಚೆ ಆಂಧ್ರದ ಅಕ್ಲತೆ ಅಕ್ಲೆಗ್ ಆತು ಮುಲ್ತ ಐಡಿಯಾ ಇಜ್ಜಿ ಅನ್ನ ಮುಲ್ಪತ್ತಲ್ಲ ಅಂತ ಸೇರೊಂದು ಪುರ ಅಂತೂ ಎಡ್ಡೆ ಆತನಿ ನೆಕ್ಸ್ಟ್ ಮಾತ್ರ ಎಡ್ಡೆ ಅವು ಬುಕ್ಕೊಂಜಿದು ಲೇಟ್ ಕುಡಂಜುಂಡಿ ಅವು ಫ್ಲೈಓವರ್ದ ಮೊಲ್ಲ ಮಿಷನ್ ಉಂಡು ಐಕ್ ಒಂಜಾರ ಕೊಟ್ಟಿಯ 2 ಕೋಟಿ ಉಂಡಿಗೆ ಮಸ್ತ್ ಮೊಲ್ಲ ರೇಟ್ದ ಅದು ಪೂರ ವ್ಯವಸ್ಥೆ ಉಂಡು ಮಾತ ವೆಂಚ ಬೂಡು ಅಂಚಾಪುಂಡು ಲಾಸ್ಟ್ಗೆ ಐದು ಗುಂಡಿ ಇಂದು ನಮ್ಮ ಪಿಲ್ಲರ್ ಗುಂಡಿ ಹಾಕೋರುತ್ತೆ ಇದಕ್ಕೆ ದೆತ್ತು ಮಣ್ಣು ತೆಪ್ಪರ ಐಟು ಒಂದು ಇಜ್ಜಿ ಐನು ಡಗ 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 ಆಡೋದು ತಿಕ್ಕನಾಗ್ಲ ಕೆಬಿ ಪೂರ ಬಂದಾತದು ಐಟು ಒಂಜಿ ಮಣ್ಣು ತೆಪ್ಪು ಒಂಜಿ ಎಂಜ ಮಂಡ ಪಿರ ಮಣ್ಣಾಗ ಐನೊಂಜಿ ಕೆರೆ ತೈಟ್ ದೆಪ್ಪು ಲೆಕ್ಕ ಓಡಿತನು ಇದು ಒಂಜಿ 2 ಜನಕ್ಕೆ ಒಂಜಿ 500 ರೂಪಾಯಿ ಸಂಬಳ ಕೊಡೋದು ಕೊಟ್ಟು ಅದು ನೊಂತನ ಕೆರೆತ್ತು ದೆಪ್ಪೊಲಿ ಮಲ್ಲದಲ್ಲ ಒಂದು ಇಜ್ಜಿ ಒಂದು 4 ಕೋಟಿ ಕಟ್ಲದ ಮಿಸಂದು ಅಲ್ಲಿ ಮಣ್ಣು ತೆಪ್ಪೆರೆ ಮಂತಿಜೇರು ಮೋಸ್ಟ್ಲಿ ಮಣ್ಣು ತೆಪ್ಪೆರೆ ಇಜ್ಜ ಅಂದಲ್ಲ ಅವಳು ಉಲಾಡಿ ಅವು ತಿಕ್ಕೋಲೊಂದು ಬರ್ಪುಣಿ ಅದನ್ನು ಹೆಚ್ಚಿನ ಬಾರಿ ಎಡ್ಡದು ನಾತು ಮಣ್ಣು ಬರುತ್ತೆ ಆಯ್ತು ತಿಕ್ಕೊಳ್ಳತ್ತೆ അതിന് മുകളിൽ ഡഗ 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 നമുക്ക് ഒക്കണ സൗണ്ട് ഇച്ചി ദാലാ ഒന്ന് ഇച്ചി കാലേന് മിದ್ದೆತ್ತದು ಮಣ್ಣು ಕೊಡ್ಪುಣೆ ಡಗ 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 ಅಪ್ಪನಿಗೆ ಇಡೀ ಶಬ್ದ ಯಾರು ನಿದ್ರೆ ಯಾರು ಕೊಡು ಒಕ್ಕರ ಮಾರ್ಗ ತಗಲಿ ನಿದ್ರೆ ಉಂಡತೆ ಅವರು ಒಕ್ಕರ ಜನಕ್ಲೆ ಸಮಸ್ಯೆ ಏನಿದೆ ತೋಜಿನತಿ ಸರಿ ಟೇಬಲ್ ತೋಜಿ 95% ಸರಿ ಇಪ್ಪುಂಡು ಐನು ಸಮಯ ಪೂಜಿ ಮಗ ಪೂರ ಜನಕ್ಲೆ ಸಾಮ ಅವೇ ತೋಜಿ ನಾವು ಆ ಸಾಮ ಇಜ್ಜಾನ ಅಲ್ಪ ಇಂಚಾತಂಡು 3 ಇಂಚಾತಂಡು ಅವೇ ಪುಣೆ ಮುಕ್ಕಾಕ್ಲೆನೆಲ್ಲ ಕಡೆ ಸಾಧಾರಣ ಪಾಡೆ ರೀತಿ ರೋಡು ಒಂಜಿ ಒಂದು ಆಣದ ಬತ್ತಗ ಜಿಲ್ಲಲ್ದ ಎದುರದ ಪೋಪುಣ ಅಗಲ ಮಣ್ಣಾನು ಪಂಡ ಜಲ್ಲಿ ಪುರ ಮನತ್ತು ಪಾಡಂತೇರು ಲೋಡು ಜಲ್ಲಿ ಪುರ ಮಾಡಿದ್ರು ಬೊಕ್ಕ ತೊಂದರೆ ಇಜ್ಜಿ ಕೆಲವನಿಗೆ ಪೂರ ಒರಿನ ಕಾಂಕ್ರೀಟ್ಲ ಪೂರ ಪಾಡ್ದು ಅಡ್ಜಸ್ಟ್ಮೆಂಟ್ ಮಂತದೇರು ಅಡ್ಜಸ್ಟ್ಮೆಂಟ್ ಮನ ಒಂಜಿ ಮಸ್ತ್ ಪಾರ ಒಂದಡೆ ಪೂರ ಅಲ್ಲ ಅಕ್ಲೆಗ್ ಮೈನ್ ಅಕ್ಲೆಗ್ ಮುಲ್ತ ಇಂದು ಗೊತ್ತಿಜ್ಜಿ ಇಂಚ ಬರ್ಸ ಹಾರ್ಕೊಂಡು ಇನಾಮ್ನೆ ಬರ್ಸ ಹಾರ್ಕೊಂಡು ಒಂದು ಬರ್ಸ ಅಂಡ ಬೈದ್ರೆ ಎಂಜಿನ ತಾರ ಬರ್ಸ ಇದ್ದೀನಿ ಮುಖ ಬರ್ಸ ದಿವಸ ಎಂಜಿ 2 ಪಾತೆರ ಉಂಡ ಮರಿಯಲ್ಲ ತಂಜಿ 2 ಬರ್ಸದ ಪಾತೆರ್ಗ ಈ ಬರ್ಸದ ಬಗ್ಗೆ ನಮ್ಮ ಹಿರಿಯಾಕ್ಲು ಎಂಗಳ ಅಮ್ಮಲ್ಲೇರು ಬೊಕ್ಕೊಂಜಿ ಎಂಗಳ ಯಾರು ಕೂಸನ್ನೆ ತಿಕ್ಕೇರು ಎಂಗಳ ನರನಗರ ಕೂಸನ್ನೆ ಎಂದುಲೇರು ಆಡೊಂಜಿ ಪಾತೆರ ಇರಕ್ಕು ಎಲ್ಲ ವಿಷಯ ಅದಕ್ಕೂ ಆಡ ಬಂಡೆ ಬರ್ಸ ಎಂಚಿನ ಕೂಸನ್ನ ಬರ್ಸ ಕನ್ನಡ ಪಿದೆ ಬರುತ್ತೆ ಯಾರ ಆರೋಮ್ನೆ ಎಂಚಿನಂಬೆಂದು ಬರ್ಸ ಎಂಚಿನೊಂದು ಎಂಕಲ್ದು ಅನ್ನ ಬರ್ಸೊಂಡ ಮಾರ ಎಂಕಲ್ ಆ ಬರ್ಸ ಅಣ್ಣೆ ದುಂಬುದ ಬರ್ಸ ಪಂಡ ಉಂತೆರೆಜ್ಜೋ ಎಂಕಲ್ ಕಂಡಡಿ ಚಂಡ್ಯ ಒಂದು ಬೇಲೆಲಾಂಡು ಎಂದುಲಂಡು ಎಂಚಿನ ಬರ್ಸ ಒಂದು ಗೆರೆತ್ತೆ ಈ ದುಂಬುದ ಬರ್ಸಗಳ ಇತ್ತೆದ ಬರ್ಸಗಳ ಮಸ್ತ್ ವ್ಯತ್ಯಾಸ ಉಂಡು ಮಸ್ತ್ ವ್ಯತ್ಯಾಸ ಉಂಡು ಅಪ್ಪನಾಕ್ಲ ಆತು ಬಂಗಡು ಇತ್ತನಲ್ಲ ಆ ಬರ್ಸನ್ ಪ್ರಾತು ನೋಂದು ಭಯಂಕರ ಧೈರ್ಯ ಇತ್ತು ಇತ್ತದ ಬರ್ಸಕ್ಕೆ ನಾವು ಲೈಟ್ ಮುಗಲಾಣಿ ಬರ್ಸ ಓರಿ ಮಲ್ಲ ಬರ್ಸ ತೋಜಿನ ಭಾರಿ ಮಲ್ಲ ಬರ್ಸ ತೋಜಿಲ್ಲ ಎಂಚ ಮಲ್ಲೆದಕ ಇಲ್ಲಲ್ಲ ಪ್ರತಿಯೊಂದು ಇಲ್ಲಲ್ಲ ಸೀಟು ಜಾಲ್ಡ್ ಸೀಟು ಬೆಂದಿರ್ಗು ಸೀಟು ಮಾತಾ ಕುರುವಾಕ್ಲ ಆಮೇಲೆ ಸೀಟು ಮಿತ್ತಲ ಸೀಟು ಈಗ ಒಂಚೂರು ವರ್ಷ ಹತ್ತನಾಡು ಹೊರ ಹೇಳಿ ಮೇಪ ಹೊರ್ತ ಒಂದು ನೋಡ್ಕೊಂಡು ಬತ್ತನ ಪೂರ ಪೂರ್ಣ ನಿಜವಾದ ಆತವಲ್ಲ ಬರ್ಸ ಅವ್ರ ಪಿದೆ ಹೋಗ್ತಾನೆ ಕೆಲವು ತಿರ್ಗುಣ ಕಾಕ್ಲೇನೆ ಬರ್ಸ ಮಲ್ಲದಲ್ಲ ಬರ್ಸ ಇಜ್ಜಿ ಮಾರ ಅಂಪೇರು ಇಂದು ಮಂಡ ಬುಕ್ಕೊಂಜಿ ಹೋಗ್ತಾನೆ ಬೊಲ್ಲ ಹಾರ್ಪಣೆ ಬೊಲ್ಲ ದೇಶ ಕೆಲವು ವೀಕ್ನೆಸ್ಲ ಎಂಪುರ ನಾವು ಪನ್ನೀರ ಬಲ್ಲಿ ಪಂಡವು ಕಡ್ಡ ಪಾತಡಿದ್ರೆ ಅಂಜದು ಬೊಲ್ಲ ಇರಲಿ ಇಂಜಿನ ಹೋಗ್ತದೆ ಈ ದುಂಬುದ ಕಾಲ ಪೂರ ಬೊಲ್ಲ ಬರ್ತದೆ 74 ಮಲ್ಲ ಬೊಲ್ಲ ವೈದನಿಗೆ 74 ನಿಜನ ಪುರ
74 ಭಾರಿ ಬೊಲ್ಲ ಆಯ್ತು అయినా కూడా చారిత్ర కథనే పనిపేరు ಬೊಲ್ಲ ಬರ್ಕೊಂಡು ನಾನೇ ಗೊತ್ತಂಡೆ ಈ ನೀರು ಬತ್ತು ಅಂತನ ಜಾಗ ಎಲ್ಲಿತ್ತ ಮಸ್ತ್ ಜಾಗ ಎಲ್ಲಿತ್ತ ನೀರು ಬತ್ತು ಅಂತನ ಅಂಡ ಈ ಬಲ್ಲ ಜಾಸ್ತಿ ನೀರು ಬಣ್ಣ ಉಂಟ ಇಟ್ಟು ಅಲ್ಪ ಪೂರೈತೆ ಬಿಲ್ಡಿಂಗ್ ಆತಂದು ಎಲ್ಲ ಆತನ ಒಂದು ಇಂಜಾದು ಅಂಚೆ ಅದು ನೀರು ಬಾರೆ ಜಾಗ ಹೆಚ್ಚಿ ನೀರು ದಾದಮ್ಮನೆ ಅದು ಮತ್ತು ಓದೇ ಹೋಗ್ಕೊಂಡು ಅಂಚೆ ಇರುತ್ತೆ ಬಾರಿ ಅಲ್ಪ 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 ಬೊಲ್ಲ ಒಳ್ಳೆಯವ್ರನ್ನ ನಾನೇ ಓಕೆ ಖುಷಿ ಆಯ್ತು ನನ್ನ ಲೈಕ್ ಕಮೆಂಟ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಿ ಮಂಪ್ಲೆ ನೆಕ್ಸ್ಟ್ ಟೈಮ್ ಪಾತೇರ್ಬಾ ನಿಜವಾದ ಪಾತೆರಡು ಆತರ ನೀವು ವಿಡಿಯೋ ಅನ್ಪಡು ಇದನ್ನತ್ತೆ ಎಂಚನೆ ಮಾತ ಬಂದಿತ್ತೇರಿ ರಾಜರಾಜ ಪಾತಿರಲಿದ್ದಲ್ಲ ಒಂಚೂರು ಪಾತಿರಲಿಲ್ಲ ಎಡ್ಡ ಮರೆಯಲ್ಲ ಅಂತಿತ್ತೆ ಇವತ್ತು ಬರೋದಲ್ಲ ಹಾಕೊಂಡು ಹೆಚ್ಚು ಇಂಚ ಪಾತಿರ್ಗಾರ ಓಕೆ ಅಷ್ಟೊಂದು ಅದಾಲ ವಿಷಯ ಬತ್ತೊಂದು ಮತ್ತೆ ಎಂಚಿನ ಹೋಗ್ತೀನಿ ఆయన ಅದು ಜನಕ್ಕಂತೆ ಕುಸಿ ಟಿಪ್ಪೋಡು తెలుతోంది పండ కుసి టిప్పుడు పక్కర్ల నా మోని మొల్లో నేను తుమ్మోలకు ఉంటాం అంజు ದಾಲ ಎರೆಜ್ಜಿ ಆಯ್ತಾ ಅಪ್ಪಡೆ ಎಂಕುಳು ದಾದಾಲ ಮಣ್ಪೋಡೊಂದು ಬೈದನಾಕ್ಲು ದಾಲ ಮಣ್ತೀನಿ ಒಂತೆ ಸಾಲನೆ ಮಂತೀನಿ ಅವಳಜ್ಜಿದೆ ಎಕ್ಲೆ ಮಾಡ ಸಾಲ ಅಂದ್ರೆ ಒಟ್ಟು ಸಾಲ ಬಂದ್ರೆ ಅವೇ ಮಂತನೆ ಅಂಡು ಎಂಚ ಅದು ಖುಷಿ ತಿತ್ರನೇ ಒಂಜಿ ಖುಷಿ ಅದೇ ನಮ್ಮಂದೆ ಇತ್ತ ವಿಷಯ ಯಾನಿತ್ತೆ ಮುಲ್ತುದೊಂಜಿ ಕುಡ್ಲಾಪೋದು ಬತ್ತೆ నేను రెడ్ టైప్లో అవుతుంది మూజీ టైప్లో అవుతుంది ఎంచలేదు ಕೆಲವಂಡ ಹೆಚ್ಚಿನ ಮರ ಕಲರ್ ಕಡ್ದು ಬಿದ್ದಾಡಿ ಹೆಚ್ಚಿ ಜಾಲಿಯ ಬಸ್ಸುಟ್ಟು ಫೋನ್ ಎನ್ನ ಕೈತಲ್ಲ ಒಂಜಿ ಇತ್ತೆ ಬರ ಈ ನಾಲ್ಕು ಪಾತಿರ್ದು ಭಾರಿ ಖುಷಿ ಅರೆಗ್ಲೇ ಪರ್ವತ ಅಲ್ತು ಮೆಲ್ಕಾರ್ ನಮ್ಮ ಆತನ ಕೊಂಜನ ಬತ್ತರು ಬಾರೆ ಆಜಾರೊಂಜಿ ಬಚ್ಚಿರೋದು ಅದನ್ನು ತಿನ್ನೊಂದು ಅವೊಂಜಿ ಬತ್ತರು ಶಾ ಜೋಲಿಯನ್ನು ಪರಗೆಟ್ಟು ಮೀನು ಬೈದನು ಮಾರ ಉದ್ದೆ ಬೇರೆ ಮೀನು ಬೈದನು ಐದು ಕಂಚನೆ ಕುಡ್ಲ ಜಾಲಿ ನಿಂಚ ಅವೇನೇನು ಪಿರನ್ ಟೈಪ್ಡು ಪನೊಲಿ ಪಿರನ್ ಟೈಪ್ಡು ನಮಗೆ ದೇತೊನಲಿ ತೆಕ್ಕೊಳ್ಳೊಂದು ಹೆಂಚಿನ ಬಸ್ಸುಟ್ಟು ಹೋಯ್ನಿ ಬಾ ರಸ್ತೆ ಮಾರ ನಮ್ಮ ಮಂಡೆ ಚದುವು ಅಂಜಿ ಕೈತಲವರಿಗೆ ಕುಲ್ದಿತ್ತೆ ಓಹ್ ಮಾನಿಪ್ಪು ನೆಜ್ಜಿ ಪರ್ವತದಲ್ಲಿ ಒಂಜಿ ಗುಂಡಿ ಗುಂಪು ಮಾರ ಕೆಸರಟ್ಟೊಂದು ಯಬೋ ಕುಲ್ಲೇರ್ಲಾಪಿ ಪಾಯರ್ಲಾಪಿಸಿ ಅದಕ್ಕೊಂಜಿ ಒಂಜಿ ಬರ್ತಿ ಮಾರ ಬಚ್ಚಿರ ತಿನ್ನೊಂದು ಸಾವೇನ ಇತ್ತಿನಾಗಲಿ ಬರೋ ರಟ್ಟ ಒಂದು ಹಿಂಗನ ಮುಗ್ಗಿರ ಪರಂಗೆಟ್ಟಿಡು ಮರ ಮೀನು ತಲ್ಪೊಂಜಿ ರಸ್ಸು ಅಬೋ ನಿಂಚನೆ ಒಂಜಿದೆ ಇಂಚೊಂಜಿ ಬೆಚ್ಚಾರ್ಲ ಕೊನೋಲಿ ನಮ್ಮ ಈ ನೆಂಚ ದೇತೊಂದು ಮಾದುಂಡು ಫ್ರೀ ಆದ್ಲ ದೇತೊನಲಿ ಸೀರಿಯಸ್ ಆದ್ಲ ದೇತೊನಲಿ ಬೊಕ್ಕಡ್ಡರಿ ಅವ ಪಾಡಿಗೆರೆ ಇಜ್ಜಿ ನಮ್ಮ ಈನ ಬಗ್ಗೆಲ್ಲ ಪನೋಡೊಂದಿಜ್ಜಿ ಪಂಡ ಪನ್ಪುನೆಲ್ಲತೆ ಪನ್ಪುನಾತ್ ಪಂತೇರು ನಮ್ಮ ತೇರಿನ ಹಾಕಲು ಹಿರಿ ಹಾಕಲು ಪೂರ ಪಂತೇರು ಎಂಪುರ ಒಂಚೂರು ದೆತ್ತ ಉನ್ನಾನು ನಮ್ಮ ವಿರ ಇಲ್ಲಿ ಪಣೊಂದೋಡು ಅವ ಏತ್ಲ ಬಂತೇರು ಕುಸಿ ಟಿಪ್ಲೆ ಅಂಚನೆ ಬಂತೇರ ತಂದೆ ಸೀರಿಯಸ್ ಟಿಪ್ಲೆ ನೇರ್ಲ ಬಂತೀರು ಪಾತೇರೋಣ ಮಸ್ತಿ ಇಂದಾಲ ವಿಷಯ ಇಜ್ಜದ ದಾಲ ಒಂಜಿ ಆತರ ಒಂಜಿ ಬಾರೆ ಒಂದು ಅನ್ನೋದದ್ದು ಒಟ್ಟು ಒಂಜಿ ಪಾತೇರ್ನಿ ಎಡ್ಡೆ ಕಮೆಂಟ್ ಮಾಡಲಿ ಓಕೆ ಮಗ ಪಾತೇರೊಂದು ಇಪ್ಪುಗ ಏನು ಕೆಲವು ವಿಷಯ ತಿರು ಓದು ದೂರ ಅದೇರೆ ಮೊಕೆಂಜಂದ್ರೆ ಮೊಗಿಲ್ಲ ಮಲ್ಲದಲ್ಲ ಸೀರಿಯಸ್ ತೋಡು ಎಣ್ಣೆಲಕ್ಕೆ ಎಣ್ಣೆ ಒಂಜೊಂದು ಈ ಘಟನೆ ನಡಪುಣ ಎತ್ತ ನಡಪು ಯಾಕಡೆ ದಿಂಜ ಮಾರ್ರೆ ಒಂದು ಪೌಂಡು ಬತ್ತೇನ ದೀಪ ಅನ್ನೋದು ದೀತು ನೆಜ್ಜಿ ಅವನ್ನ ಮಾತಾಡಲ್ಲ ಯೂಟ್ಯೂಬ್ ದೂಪನಾಗಲ್ಲ ಎಂಗ್ಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಲ ಮಿನಿ ಕಾಸ್ಟ್ ಮಿನಿ ಚೂರು ಬತ್ತುಂದ ಜೋಕ್ಲೆಗೆ ಮಿನಿ ಒಲ್ಲ ರಸ್ಕ್ಗೆ ಮಿನಿ ಆಪುಂದಂಡ ಆವಡು ಬಟ್ ಅಷ್ಟೇನು ಕಾಮಿಡಿದ ಕತೆ ಬರೋ ಅಂತ ಕಾಮಿಡಿ ಬರೋಗೆಲ್ಲ ಉಂಟು ಅವ್ನು ಆ್ಯಪ್ಸರ್ ಮಂತು ನೋಡು ಅವನು ಎಡ್ಡೆ ಹಾಕೊಂಡು ಓಕೆ ತುಂಬುದೇ ನಾಟಕದ ಕಲಾವಿದರು ನಕಲು ಬರ ತುಂಬ ಪರ ಕಲಾವಿದರು ಕತ್ತೆದ ಪ್ರಯಾಣಿಕ್ ತೋಜಿನ ಮಾತ್ರ ಇಂಚನೆ ಕೆಲವು ಜೋಕುಲು ಇತ್ತೆಲ್ಲ ಅನ್ಪೇರು ಆ ಜನ ಇದು ಎಲ್ಲಿ ಎಪ್ಪಣ ಇಂಚೆತ್ತಾರೆ ಯಾನು ಎಲ್ಲಿ ಎಪ್ಪಣ ಗೀರೆ ಇಂಚೆತ್ತಾರೆ ಇತ್ತೆಲ್ಲ ಇಂಚನೆ ಉಳ್ಳಾರ ದೇವದಾಟ ಆರೋಗ್ಯ ಉಂಟು ಬಾಯ್ ಪಾತಿರ್ಗ